ಪೋಯ್. ಅಕ್ಲೇನ್ ಕೊಲ್ತು ಅಕ್ಲೇನ್ welcome ಅಂತ ಬರೋಣ. Welcome. ಓಯ್, ठीक है. ಲೈಫ್ ಫಲ ಬರ್ಡೇ ಬಂದು ಸೆಲೆಬ್ರೇಟ್ ಅಂತದ್ರಿ ಏನು. ಫಸ್ಟ್ ಟೈಮ್ ಏನೋ ಮಗೆ ಒಂಜಿ ಪ್ಲ್ಯಾನ್ ಅಂತದೆ. ಒಂಜೇನೋ ಮಗೆ ಬೆತ್ತೇನೋ ಮೆಗ್ಗೆ ರಾಮಣಿ, ಏನೋ ಮೈತ್ನ ರಾಮಣಿಲ ಮೈತ್ನನ ಮಗಳ ಮುಜ್ಜನ ಸೇರ್ತೊಂಜಿ ಪ್ಲ್ಯಾನ್ ಅಂತಿದ್ದೀರ. ಅಮ್ಮ ಎಂತು ಬರೋಂತುಳ್ಳಿರೆ. 7 ಇಯರ್ಸ್ ಇತ್ತು ಬೆತ್ತು ಏನು ಇಂಡಿಯನ್ ಟು ಬರ್ಡೇ ಸೆಲೆಬ್ರೇಟ್ ಅಂತಂತುಳ್ಳೆ. ಮಸ್ತ್ ಖುಷಿ ಆಪುಣು. ಮಂತೆರಿಗ್ಲ thanks.